ಬಾ ಬಂಗಾರ ತೀರವ ನೋಡುವ ಈ ನಿಕಲ್ ದಾರಿತ ಇಲ್ಲೇ ಜೋಕಾಲಿ ಲೂಡೋ ಹೋಗ್ನೆ. ನಿಕಲ್ ಆತಿದ್ಯಾ ಲೂಡ? ಪುರಾಣ ವಿಷಯ ಮಾಡಿ ಹೇಳ್ತೀಯ. ನಿಕಲ್ ಏಪ ಹುಟ್ಟು ಸಿಕ್ಕ ಹಾಕ್ನೆ. ಹಾಡು ಬಡುಕಡಲಿನ ನವ ಬದುಕಡಿನ. ಎಂಚಿನ ಮುರಾಡಿ ಕೊರೋನಾದ ಕಣ ಆಟದಿನಿ. ಹಾ, ಐತಾರ ದಾನಿ ಫುಲ್ ಲಾಕ್ ಡೌನ್ ಅಂತ ಪೇಟೆ ದಂಚಿ ಏರ್ಲ ಪಾರಿಜಿ. ಯಾನ್ ದಾನ್ನ ಬೈಯಾಡು ತತ್ತದು ಪೇಟೆ ದಂಚಿ ಬೈನೆ. ಅಲ್ಪ ಒಂಜಿ ತೂನಗ ಏಳೆನ್ಮ ಕೊರೋನಾ ತಿರ್ಗೋದು ಉಂಡು. ಐಟ್ ಒಂಜಿ ಕೊರೋನಾ ಏನ ತುಂಡು ಪೇಟೆ ಎಂಕಲ ಗೊತ್ತಾಂಡಿ. ಯಾನ ಅಪ್ಪ ಮೆಲ್ಲ ತಿರುಗಿದ್ ಬತ್ತೆ, ಬಿಸ ಬಿಸ ಬತ್ತೆ, ಬಿಸ ಬಿಸ ಬತ್ತೆ. ತೂನಗ ಅವಳ ಬಿಸ ಬಿಸ ಬರೋದುಂಡು. ಯಾವನ ಚೂರು ಪಾರುಂದೆ ಬತ್ತೆ, ಪಾರುಂದ ಅವಳ ಪಾರುಂದೆ ಏನೋ ಬೇರೆ ತುಂಡು. ಯಾನು ಎಂಚಲ ಬತ್ತ ಬತ್ತ ಬತ್ತದು ಇಲ್ಲಡೆ ಹುಟ್ಟಿಯೆ ಒಟ್ಟಿಗೆ ಅವಳ ಬರಂದಿತ್ತು. ಯಾನು ಇಲ್ಲಡೆ ಬತ್ತ ಬೇಕು ಒಂಜಿ ಐಡಿಯಾ ಬಂತೆ. ದಾರಂದಕ್ಕೂ ಅಡ್ಡ ಬಲ್ಲು ಗಟ್ಟಿ ದೇವಂಡ ಕೊರೋನಾ ಡಂಕದ ಬೂರಾಡಿ ಅಂಚಡಿ. ಯಾನ್ ನೆನತಿಲ್ಲ ಕಡೆ ಕೊರೋನಾ ಪಾರಂದು ಹತ್ರ ಬಲ್ಲು ತೋಜಿದ ತೋಜಂದೆ ಡೀಪ್ ಬಬು ಮೂರ್ನಾಡಿಗೆ ಸಾರಿಟ್ಟು ನಾಲ್ ಬೆಟ್ಟು ದೊಂಕುದೆ. ಅಂಚೆ ಬುಡಿಯಾರಲ್ಲಿ ಯಾಕೆ ದೊಂಕಣ ಬಾರಿ ಅಡ್ಡೆ ಪೋರ್ಲು ದೊಂಕಡೆ. ಅಂದು ಐದಾದು ಏಳು ಜನ ಸೈತೇರು. ಆತು ಬರ್ತಾನಕ ಬೊಬ್ಬೆಲೆ ಗೆಂಡು ಬೊಬ್ಬೆ ತೊಟ್ಟುಕು ನೆರಡೆಲೆ ಗೆಂಡು ಉಂಡು. ನೆನ್ನಲ ಬುಡ್ರಲ್ಲಿ ತಿನ್ನು ಕುಡ ತೊರಿಪಡಿತೀನಿ. ಕುಡ ತೋರಿಪೇರೆ ಯಾನ್ ತೋರ್ತೀನಿ ಕೊರೋನಾ ಗತ್ತಿ ಎನ್ನ ಬಿಡಿದ ಯಾರು ನಾಗಿ.